ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ತುಳಸಿ ಪರ್ಬದ ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಬೂಂದಿ ಲಾಡು ನೆಕ್ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸ್ 200 ಗ್ರಾಮ್ಸ್ ಕಡಲೆ ಹಿಟ್ಟು, ಬೊಕ್ಕ ಅರ್ಧ ಲೀಟರ್ ಎಣ್ಣೆ, ಬೊಕ್ಕ ದ್ರಾಕ್ಷೆ ಒಂಜಿ 50 ಗ್ರಾಮ್ಸ್ ಕೊರಂಟು, ಬೊಕ್ಕ ಒಂಜಿ 100 ಗ್ರಾಮ್ ತುಪ್ಪ, ಒಂದು ಏಲಕ್ಕಿ, ಒಂಜಿ ಕಪ್ಪು ಸಕ್ಕರೆ. ಮತ್ತು ಮನ್ಪುನ ವಿಧಾನ: ಕಡಲೆ ಪುಡಿ 200 ಗ್ರಾಮ್ಸ್ ತೊಂದೆ, 200 ಗ್ರಾಮ್ಸ್ 150 ಗ್ರಾಮ್ಸ್, ಬೊಕ್ಕ ಆತೆ ಸಕ್ಕರೆ ಆತೆ ಪ್ರಮಾಣ ಮೆಲ್ಯ ಕಪ್ಪುಡು. ಮತ್ತು ಕಲಪುನ ವಿಧಾನ: ಗಂಟು ಕಟ್ಟನ ಲೆಕ್ಕ ನಮ್ಮ ಕಲಪುಗ. ಇತ್ತೆ ಇಂಚ ಒಂಜಿ ಚೂರ್ಲ ಗಂಟದ ಆಲುಪ್ಪರಲ್ಲಿ ಇಂಚಪ್ಪು ಇತ್ತೆ ನನ್ನ ಫ್ರೈ ಮನ್ಪುಗ. ಇತ್ತೆ ಒಂಜಿ ಎಣ್ಣೆ ಬೆಚ್ಚ ಅನ್ಬದಿಕ್ಕ ನಮ್ಮ ಫ್ರೈ ಮನ್ಪರೆ ಬೂಂದಿ ಲಾಡುಗು. ಇತ್ತೆ ಎಣ್ಣೆ ಬೆಚ್ಚ ತೂಕ ಬೆಚ್ಚ ಅಂತ ಎಂತ ಇಂಚ ಮೈಪು. ಇಂಚೆ ಹೊಟ್ಟೆ ಅಂಚೆನೆ ಮನ್ಪುಗ ಹೊರದೆತ್ತೇನು ಸರಿ ಮನ್ಪುಡು. ಮತ್ತೆ ದೆಪ್ಪುಗ ಮತ್ತೆ ನಿಂತೆನೆ ಬಾಡು ಜಾಸ್ತಿ ಬಾಡ್ರಲ್ಲಿ. ಇತ್ತೆ ಲಾಡ್ದು ಬೂಂದಿ ಇತ್ತೆ ಹಾಕೊಂಡು ರೆಡಿ ಆಗ್ತದೆ. ಮತ್ತೆ ಗೋಡಂಬಿಲ ದ್ರಾಕ್ಷಿ ಫ್ರೈ ಮನ್ಪುಗ ತುಪ್ಪೋಡು. ಇನ್ಬಿಟ್ಟು ಸಕ್ಕರೆ ಪಾಕ ಎಲ್ಲ ದೀತಿದ್ದು ನೀರು ಮತ್ತು ಸಕ್ಕರೆ ಮಾಡಬೇಕು. ಮತ್ತು ಸಕ್ಕರೆ ಮಾಡಬೇಕು. ಇತ್ತೆ ತುಪ್ಪ ಬಾಡ್ಗ. ಮತ್ತೆ ಕರೆಂಟ್ ಬಾಡ್ಗ. ಮತ್ತೆ ದ್ರಾಕ್ಷಿ ಬಾಡ್ಗ. ಮತ್ತೆ ಸಕ್ಕರೆ ಹಾಕೊಂಡು ಬರ್ತೀನಿ. ಸಕ್ಕರೆಗ ಮತ್ತೆ ಪಾಕ ತೂಕ ಎಷ್ಟು ಉಂಟೆ ವೆರೈಟಿ ಜಾಸ್ತಿ ಒಂಚೂರಾಗ ಒಂತೆ ಪಾಕ ಅಂತಾನೆ ಅವು. ಮತ್ತೆ ಒಂದು ಮಿಕ್ಸಿಗೂ ಅಂತೆ ಪುಡಿ ಮಂತ್ರ ಬಾರ್ದು ಒಂತೆ ಅವು ಉಂಡೆ ಕಟ್ಟರೆ ಆಗ್ತದಿಂದ ಒಂದು ಏಲಕ್ಕಿ ಬಾರ್ದು. ಸಕ್ಕರೆ ಪಾಕು ಪಾಡ್ದು ಈ ಬೂಂದಿ. ಮತ್ತೆ ಕೊರಂಟ್ ದ್ರಾಕ್ಷಿ ಲೈಕಿ ಬಾಡ್ದು ಮಿಕ್ಸಿ ಪುಡಿ ಮಾಡ್ತೀನಿ ಬಾಡ್ದು. ಚೌಲಿ ಅವ್ಡು ನಾನು ಉಂಡೆ ಕಟ್ಟಾರೆ. ಸಾರಿ ಫ್ರೆಂಡ್ಸ್, ನಿಕ್ಲೆ ಲಾಡು ಕಟ್ಟಣ ಹಿಂಗೆ ತೋಪಾಯರ ಹೆಜ್ಜಿ ನಾನು ಅರ್ಜೆಂಟ್ ದೇವೇನ ಪ್ರಸಾದಕ್ಕೆ ಮಂತೀನಿ. ಸೊ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನಾನು ಇದು ವಿಡಿಯೋ ತಿಕ್ವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.